ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇದರ ರೆಸಿಪಿ ನೀರುಪ್ಪಡು ಕುಕ್ಕುದ ಚಟ್ನಿ ಇಂದನಿ ಮಲ್ಪೆರ ಬೋಡಾಪನ ಇಂಗ್ರೀಡಿಯೆಂಟ್ಸ್ ಏನು ಡಿಸ್ಪ್ಲೇ ಮಲ್ದೆ ಏರ್ ಮಾತ ಏನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಜರು. ಪ್ಲೀಸ್ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚು ನಿಕ್ಲ ವ್ಯಾಲ್ಯೂಯಬಲ್ ಕಮೆಂಟ್ಸ್ ಇಲ್ಲ ಎಂಗೆ ಕೋರ್ಲೆ. ಸೊ ಒಂದು ಕುಕ್ಕುನು ಬೇಯ್ಪಾದ ನೀರುಡು ಪಾರ್ದೀತಿನ ಕುಕ್ಕುದ ಚಟ್ನಿ. ಈ ಮರಿಯಲಗ್ ಕಜಿಪುದಾಲ ಇಜ್ಜನ್ನಪ್ಪಗ ಈ ನೀರು ಉಪ್ಪಡದ ಕುಕ್ಕುದ ಚಟ್ನಿ ಮನ್ಪುಲೆ ಭಾರಿ ಲಾಯ್ಕ್ ಹಾಕೊಂಡು ನಡ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ ಅಂತುಲೆ ತಾರೈ, ಮಂಜಲು, ಕೆಂಪು ಮುಂಚಿ, ಬೆಳ್ಳುಳ್ಳಿ, ನೀರುಳ್ಳಿ, ಸಾಸಿವೆ ಬೊಕ್ಕ ಕುಕ್ಕು ನಿಕಲ್ನ ಪ್ರಮಾಣ ತೋದು ನಿಕಲು ಆ್ಯಡ್ ಮಂತೊನ್ನೆ. ನೆಟ ಯಾನ್ ಪಂಡಿನ ಮಾತ ಇಂಗ್ರೀಡಿಯೆಂಟ್ಸನ್ನ ಮಿಕ್ಸಿ ಜಾರಿಗೆ ಆ್ಯಡ್ ಮಂತೊಂದಿಲ್ಲ. ನೆಟ ಯಾನ್ ಡ್ರೈ ರೋಸ್ಟ್ ಮಲ್ತದು ಆ್ಯಡ್ ಮಂತೊಂದುಲ್ಲೆ. ನಿಕಲು ಬೋಡನ ಪಜ್ಜಿಲ್ನ ಆ್ಯಡ್ ಮಂತೊನೊಲಿ. ನಡೆ ಯಾನ್ ಎಣ್ಣೆ ಪೂರ ಪಾಡಂದೆ ಡ್ರೈ ರೋಸ್ಟ್ ಮಂತಿದ್ದೇನೆ ಆ್ಯಡ್ ಮಂತೊಂದುಲ್ಲೆ. ಸೊ ಐತೆ ಒಂದೇನು ಮಿಕ್ಸಿಗೆ ಪಾರ್ದು ಒಂತೆ ನೀರು ಪಾರ್ದು ಲಾಯ್ಕ್ ಮಂತ್ ಕಡಲೆ. ಸೊ ಮಾತೆರೆಗಳ ಚಟ್ನಿದ ಹದ ಏನು ಚೊಪ್ಪುನೊಂದು ಗೊತ್ತುಂಡು. ಮಾತೆರ್ಲ ಒಂದೇನು ಕುಡ್ಲಡಿ ತಿನ್ನಕುಲು ಮಾತೆರ್ಲ ಟ್ರೈ ಮಂತಿಪ್ಪಾರ. ಒಂದೊಂಜಿ ಓಲ್ಡ್ ರೆಸಿಪಿ ಅಂಚನೆ ಈ ಬರ್ಸದ ಟೈಮಿಡ್ ಬೆಚ್ಚ ಬೆಚ್ಚ ಗಂಜಿದೊಟ್ಟಿಗೆ ಒಂಜಿ ಚೂರು ಚಟ್ನಿ ಇತ್ತಂಡ ಏತೆ ಶೋಕ್ ಹಾಪುಣತೆ ಮಸ್ತ್ ಮಸ್ತ್ ಉಪ್ಪುಣಂದೆ ಪನೊಲಿ ಪಂಡ ವನಸ್ಲ ಒಂಥರ ಜಾಸ್ತಿ ಸೇರುಣಂದೆ ಪನೊಲಿ. ಕುಕ್ಕುಡು ಉಪ್ಪುಡು ನಿಕ್ಕಲು ತೂದು ಆ್ಯಡ್ ಮಂತೊಲ್ನೆ. ಸೊ ಕುಕ್ಕುನು ನೀಟಾದ ಕಟ್ ಮಂತೊಂದು ಅವೇನ ಸ್ಮ್ಯಾಶ್ ಮಂತೊಲ್ನೆ. ನಾನೇಟ ಒಂಜೆ ಕುಕ್ ಆ್ಯಡ್ ಮಂತೊಂದೆ. ಇನಿ ಎಂಕ್ ಈ ಕುಕ್ಕುದ ಚಟ್ನಿ ಇಲ್ಲಡ ಕಜಿಪ್ ಅವೇನೆ ಯಾನಿಕಲ್ನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ. ಇತ್ತೆ ಒಂದು ಸ್ಮ್ಯಾಶ್ ಮಂತಿ ಬೊಕ್ಕ ನೆಕ್ ನಮ ಗ್ರೈಂಡ್ ಮಂದಿತಿನ ಪೇಸ್ಟನ್ನ ಆ್ಯಡ್ ಮಂತೊನಗ. ಒನ್ ಆಫ್ ದಿ ತುಳುನಾಡಿದ ಅಥೆಂಟಿಕ್ ರೆಸಿಪಿ ಇಂದೆ ಪನೊಲಿಯತೆ ಮಸ್ತ್ ಸಿಂಪಲ್ ಆದ ಒಂಜಿ ಹೆಲ್ದಿ ರೆಸಿಪಿ ಇಂದು ಪನೊಲಿ. ದುಂಬುದಕ್ಕಲು ಮತ್ತು ಕಜ್ಜಿಪುಗ ದಾಲ ಇಜ್ಜಿಂಡ ಮಸ್ತ್ ಮಂಡೆ ಬೆಚ್ಚ ಮಂತ ಒಂದು ಇತ್ತಿಜೇರು. ಬಟ್ ಇತ್ತಿದಕ್ಲೆಗ್ ಕಜ್ಜಿಪುಗ ದಾಲ ಇಜ್ಜಿಂಡ ಅವೇ ಒಂಜಿ ಟೆನ್ಷನ್ ಎಲ್ಲೆದಾದ ಮನ್ಪುನು ಇನ್ನಿದಾದ ಮನ್ಪುನು ಪಂದ್. ಸೊ ಆಯ್ನಾದ ನಮ್ಮ ದುಂಬುದೇನು ಮತ್ತು ರೆಸಿಪಿನ ಮಲ್ತೊಂದಿತ್ತಂಡ ದುಂಬುದ ಮೆಮೊರೀಸ್ ಮತ್ತು ರಿಕಾಲ್ ಮಂತಿಲ್ಲ ಕಾಪುಂಡು. ಈ ಕುಕ್ಕುದ ಚಟ್ನಿ ಪನ್ನಗನೆ ಈ ಮರಿಯಾಲದ ನೆನಪು ಹಾಪುಂಡು. ದಾಲ ಕಜಿಪಿಜ್ಜಿಂಡ ಈ ಕುಕ್ಕುದ ಚಟ್ನಿ ಇತ್ತಂಡು ಒಂಜಿ ಭಾರಿ ಶೋಕದ ಮನಸ್ಸಂದೆ ಪನೊಲಿ. ಒಂದು ಎಲ್ಲಿಯ ಜೋಕ್ಲೆಗ್ಲ ಇಷ್ಟ ಆಪುನ ರೆಸಿಪಿ ನಿಕ್ಲೊಂದು ಚೂರು ಚಟ್ನಿ ಪಾರ್ದು ಒಂಜಿ ಗಂಜಿಗೆ ಒಂಚೂರು ನೆಯ್ ಪಾರ್ದು ಕೊರ್ಲೆಗೆ ಜೋಕ್ಲೆಗೆ ಅಕಲ್ಲ ಮಸ್ತ್ ಇಷ್ಟ ಮಂತದ ಮನಸ್ಸು ಮನ್ಪುವೆರು. ಸೊ ಎನ್ನ ಚಟ್ನಿ ರೆಡಿ ಆಂಡ್ ಬಲೆ ರಡ್ ಬೆಚ್ಚ ಬೆಚ್ಚ ಮನಸ್ಸು ಮನ್ಪುಗ ಏರಿಗೆ ಮಾತ ಈ ವಿಡಿಯೋ ಇಷ್ಟ ಆಂಡ್ ಫ್ರೆಂಡ್ಸ್ ಮಾತೆಲ್ಲ ಈ ವಿಡಿಯೋಗು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮಂತದ್ದು ಹಿಂಗೆ ನಿಕಲ ವ್ಯಾಲ್ಯೂಯೇಬಲ್ ಕಮೆಂಟ್ಸನ್ನು ಕೋರ್ಲೆ. ಸಬ್ಸ್ಕ್ರೈಬ್ ಮಂತಿ ಬೊಕ್ಕ ಬರೀ ಟುಪ್ಪುನ ನೋಟಿಫಿಕೇಷನ್ ಬೆಲ್ ಐಕನನ್ನು ಮಿಸ್ ಮಲ್ಪಂದೆ ಪ್ರೆಸ್ ಮನ್ಪ್ಲೆ ಯಾನ್ ಮನ್ಪುನ ಮಾತ ವೀಡಿಯೋಸ್ ನಿಕ್ಲೆಗ ಅಪ್ಡೇಟ್ ತಿಕ್ಕೊಂಡು. ಥ್ಯಾಂಕ್ ಯು.